ಇನಿ ನಮ ದಾಯತ ಮಲ್ತೊಂದುಲ್ಲಾಂದ್ ನಿಕ್ಲೆಗ್ ವೀಡಿಯೋದ ಟೈಟಲ್ ಅಂಚನೆ ತಮ್ನೆಲ್ ತೂತು ಗೊತ್ತಿಪ್ಪು. ಇಂದೊಂಜಿ ನಮ ಬಾಲ್ಯದ ನೆನಪು ಪಂಡ ಎಲ್ಲೆಪ್ಪುನ ನಮ ದಾಯತ ಪೂರ ಗೊಬ್ಬೊಂದಿತ್ತೋ ಅಂಚ ಒಂಜಿ ಐತ ಬಗ್ಗೆ ಒಂಜಿ ವೀಡಿಯೋ ಇನಿ ಮಲ್ತೊಂದುಲ್ಲೆ. ಉಂದಿತ್ತ ಫಸ್ಟ್ ನಮ ತಾರೆತ ಮಡಲ್ ಪಂಡ ಒಲಿಂದ ಅನ್ಪದ ತಾರೆತ ಮಡಲ್ ಐನ್ ದೆತ್ತುದು ವಾಚಿಂದು ಅಪಗ ಇಂಚ ವಾಚಿಂದು ಅಂತ ನಮ ಗೊಬ್ಬೆತ ದಾಯತ ಅನ್ಪಂಡ ಫಸ್ಟ್ ಒಂಜಿ ಇಂಚ ತುಲೆ ಇಂಚ ಒಂಜಿ ಉದ್ದದ್ದು ಬೊಕ ಒಂಜಿ ನೆಕ್ಸ್ಟ್ ರಡ್ಡ್ ಪೀಸ್ ಮಲ್ತದ್ದು ಇಂಚ ಬೆಂಡ್ ಮಲ್ತದ್ದು ಇಂದೆನ್ ವಾಚಿಂದು ಒಂದು ನಮ್ಮ ಎಲ್ಲೆಪ್ಪುನಾಗ ಗೊಬ್ಬೊಂದಿತ್ತ. ಈ ಟೈಪ್ ತುಲೆ ರೌಂಡ್ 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 ಮಡ್ಚು ಓದರೋಡು ಇಂಚ ಇಂದೇ ಟೈಪುಡು ಬತ್ತು ಬತ್ತು ಬತ್ತದು ಇಂಚನೆ ಆಂಡ್ ಈಡ ಗೆಂಡಾಂಡ್ ಬುಕ್ಕ ಐನ್ ಮಿಡ್ಲಿಟ್ ನಮ ತೂವಲಿತ್ತೆ ನಿಗ್ಲು ತೂವಲಿ ಇಂಚ ಮಿಡ್ಲ್ ಐನ್ ಇಂಚ ಸರಿ ಬತ್ತದು ಮಿಡ್ಲಿಟ್ ಒಂಜಿ ಮೆಲ್ಲ ಇಂಚ ಕಟ್ಟು ಮಲ್ಪೇದ ಫುಲ್ ಆತು ಒಂಜಿ ಅರ್ಧ ಮುಟ ಇಂಚ ಕಟ್ಟು ಮಲ್ತದು ತೂವಲಿ ಇಂಚ ಕಟ್ಟು ಮಲ್ಪೇದ ಕಟ್ಟು ಮಲ್ತದು ಒಂದೇ ಟೈಪುಡು ಕಟ್ಟು ಮಲ್ಪೇದ ಇಂಚ ಕಟ್ಟು ಮಲ್ತದು ಐನ್ ರಡ್ಡ್ ಭಾಗ ತಲೆಕ ಮಲ್ಪೇದ ತೂವಲಿ ಮೂಲಿತ್ತೆ ಇಂಚ ರಡ್ಡ್ ಭಾಗ ಮಲ್ತದು ಐನ್ ಮಿಡ್ಲಿಡ್ ತೊಯ್ಪೇದ ಅಪ್ಪ ಒಯ್ಪುನ ದಾಯ್ ಆಪೇತನ ಇಂಚ ರಿಂಗ್ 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 ಬರ್ಪೇತನ ಅಪ್ಪ ನಮಕ್ ಅವೇ ಒಂಜಿ ಮರೀಂದು ಆ ಟೈಪುಡು ಎಲ್ಲೆಪ್ಪುನ ಗೊಬ್ಬೊಂದಿತ್ತ ತೂವಲಿ ತುಲಿ ಮರಿ ಈಟಗಾಂಡ್. ಅಂಚನೆ ಇತ್ತೆ ಮೂಜಿನೆತವು ನಿಗ್ಲು ತೂವಲಿತ್ತೆ ಮೂಲು ಬಾರೆತ ಕೈ ಐನ್ ಕಟ್ಟು ಮಲ್ತದು ರಡ್ಡ್ ಅಂಚೊಂಜಿ ಇಂಚೊಂಜಿ ಭಾಗ ಮಲ್ಪೇದ ಭಾಗ ಮಲ್ತದು ಐಟ್ ಪಟಾಕಿದ ಲೆಕ್ಕ ಸೌಂಡ್ ಬರ್ಪೇತನ ಅಪ್ಪಗ ಒಂಜಿ ನಂಗೆ ಖುಷಿ ಇತ್ತೆ ತೂವಲಿ ಇಂದೆ ಈ ನಮ್ನೆ ಕಟ್ಟು ಮಲ್ಪೊಡು ಒಂಜಿ ಕೈ ಬಾರೆತ ಒಂದೆ ಇಂಚ ಕಟ್ಟು ಮಲ್ತದು ಇಂಚ ಕಟ್ಟು ಮಲ್ಪೊಡು ಕಟ್ಟು ಮಲ್ತದು ಮಲ್ಪೇದ ಮಲ್ತದು ಕರೆಕ್ಟ್ ಕಟ್ಟು ಮಲ್ಪೊಡು ಐನ್ ಕಟ್ಟು ಐನ್ ಮಿತ್ತದ ಕ್ಲೀನ್ ಕರೆಕ್ಟ್ ದೆಪ್ಪೇದ ನಮ ದೆತ್ತದು ರಡ್ಡ್ ಸೈಡ್ ಇರ್ತಲ ಅಂಚಿಗೊಂಜಿ ಇಂಚಿಗೊಂಜಿ ಒಂದು ಕಟ್ಟು ಮಲ್ಪದ. ಸೊ ಫ್ರೆಂಡ್ಸ್ ಒಂದು ಏರೆ ಪೂರ ನೆನಪುಂಡು ನೆನಪಾಂಡ್ ಆಗ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಯಾಲ್ನ ಇಂಚನೆ ಇಪ್ಪುನಾಗ ಎಲ್ಲೆಪ್ಪುನಾಗ ಜೋಕ್ಲೆಟ್ ಗೊಬ್ಬೊಂದಿತ್ತೆ ಅಂತ ಅಂಚನೆ ಈಗ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪಲೆ ನಿಜ ಅಂಚಿ ಇಂಚಿ ರಡ್ಡ್ ಸೈಡ್ ಕಟ್ಟು ಮಲ್ತದು ಮೂಲು ತೂವಲಿ ಪಟಾಕಿ ತಲಕ ಸೌಂಡ್ ಬರ್ಪುಂಡವು ತೂವಲಿತ್ತೆ.